ಫ್ರೆಂಡ್ಸ್ ಮಾತೆರೆಗ್ಲ ನಮಸ್ಕಾರ ಇನಿ ಮಾತೆರೆಗ್ಲ ಇಷ್ಟ ಆಪುನಂಚಿನ ಒಂಜಿ ರೆಸಿಪಿ ಅವೇ ಮಸಾಲೆ ಕಡ್ಲೆ ಇಂದು ಎಂಚ ಮಾಲ್ಪುನೆ ದಾದ ಮಾತ ಐಟಮ್ಸ್ ಬೋರ್ಡ್ ಒಂದು ತೋಪುನೈಕು ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪಂದ ನಕ್ಕಲು ಇತ್ತನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತಿದ್ದು ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲಿ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲಿ ಮಸಾಲ ಕಡ್ಲೆ ಮಲ್ಪೆರೆ ಬೋಡೈನ ಐಟಮ್ಸ್ ನೆಲಕಡ್ಲೆ ಒಂಜಿ ಕಪ್ ಕಡ್ಲೆದ ಪೊಡಿ ಒಂಜಿ ಕಪ್ ಮುಂಚಿದ ಪೊಡಿ ಒಂಜಿ ಸ್ಪೂನ್ ಜೀರಿಗೆ ಅರ್ಧ ಸ್ಪೂನ್ ಗರಂ ಮಸಾಲೆ ಪೊಡಿ ಅರ್ಧ ಸ್ಪೂನ್ ಉಪ್ಪು ಬೊಕ್ಕ ಬೇವು ಸೊಪ್ಪು ಫಸ್ಟ್ಗೆ ಒಂಜಿ ಪಾತ್ರದೊಂದು ಐಕ್ ಕಡ್ಲೆದ ಪೊಡಿ ಮುಂಚಿದ ಪೊಡಿ ಜೀರಿಗೆ ಗರಂ ಮಸಾಲೆ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು ನಾನ ಚೂರು ಬೇವು ಸೊಪ್ಪುಲ ಪಾಡೋಡು ಎಡ್ಡೆ ಮಿಕ್ಸ್ ಆದ ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪೊಡು ಜಾಸ್ತಿ ನೀರು ಪಾಡಿರಬಲ್ಲಿ ಎಡ್ಡೆ ಮಿಕ್ಸ್ ಆಗಿ ಬೊಕ್ಕ ಕಡ್ಲೆ ಬಾರ್ತು ಮಿಕ್ಸ್ ಮಲ್ಪೊಡು ಕೈಟೆ ಮಿಕ್ಸ್ ಮನ್ಪುಲಿ ಇಂಚ ಮಿಕ್ಸ್ ಮಲ್ತನ ಕಡ್ಲೆನ ಒಂಜಿ ಕಾಲು ಗಂಟೆದು ಅರ್ಧ ಗಂಟೆ ಇಂಚಿನೇ ದೀವೊಡು ಅರ್ಧ ಗಂಟೆ ಕರಿಬೊಕ್ಕ ಒಂಜಿ ಬನಲೆಡು ತಾರೈದ ಎಣ್ಣೆ ಪಾಡ್ದು ಬೆಚ್ಚ ಮಲ್ಪುಗ ಎಣ್ಣೆ ಬೆಚ್ಚ ಆಯಿ ಒಟ್ಟುಗು ಬೇವು ಸೊಪ್ಪು ಪಾಡ್ಗ ಒಂಜಿ ನಿಮಿಷ ಕರಿದು ಬೇವು ಸೊಪ್ಪು ದೆಪ್ಪುಗ ನಾನ ಮಿಕ್ಸ್ ಮಲ್ತದೀನ ಕಡ್ಲೆ ಎಣ್ಣೆಗೆ ಪಾಡ್ಕ ಪಾಡ್ನಗ ಮುದ್ದೆ ಮುದ್ದೆ ಆತು ಪಾಡಿರಬಲ್ಲಿ ಆಯಿಲ್ ಪಾಡ್ನೊಟ್ಟು ಕಡ್ಲೆ ಮುದ್ದೆ ಕಟ್ಟದು ಇತ್ತಂಡ ರೆಡ್ ಸರ್ತಿ ಇಂಚ ಮಾಲ್ತಂಡ ಮುದ್ದೆ ಕಟ್ನ ಕಡ್ಲೆ ಬುಡುಪುಂಡು ಕಡ್ಲೆದ ಕಲರ್ ಚೂರು ಚೇಂಜ್ ಆವೊಂದು ಬತ್ತಂಡು ನೆಕ್ ನಮ ಕಲರ್ ದಾಲ ಯೂಸ್ ಮಲ್ತೀಜ ಎಡ್ಡೆ ಕಲರ್ ತೋಜುಡಾಂಡ ಕಲರ್ ಪೌಡರ್ ಯೂಸ್ ಮನ್ಪೊಲಿ ಬಟ್ ಅವು ಹೆಲ್ತ್ಗೆ ಎಡ್ಡೆ ಅತ್ತು
ಫ್ರೆಂಡ್ಸ್ ನಮ್ಮ ಚಾನೆಲ್ದ ವೀಡಿಯೋಸ್ನು ನಿಕ್ಲಿನ ಫ್ರೆಂಡ್ಸ್ ನಕ್ಲಿಗೆ ಶೇರ್ ಮನ್ಪುಲೆ ಕಮೆಂಟ್ಲ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲು ಮರಪಂದೆ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ ಕಡ್ಲೆ ಚೂರು ಕೆಂಪನಗ ದೆಪ್ಪುಲಿ ಕಡ್ಲೆ ರೆಡಿ ಒಂದು ಬತ್ತನು ನಾನಾ ದೆಪ್ಪೊಲಿ ನಾನಾ ಕೂಡ ಚೂರು ಬಾಕಿ ಇತ್ತನ ಕಡ್ಲೆ ನಮ್ಮ ಪಾಡ್ಗ ನಮ್ಮ ಇನಿತ ಸ್ಪೆಷಲ್ ಸಿಂಪಲ್ ರೆಸಿಪಿ ಮಸಾಲ ಕಡ್ಲೆ ರೆಡಿ ಆಂಡ್ ಮಸಾಲ ಕಡ್ಲೆ ಇಲ್ಲಲು ಜೋಕುಲಡ್ದು ಮಲ್ಲಕ್ಲಾಂಡೆ ಮುಟ್ಟಲ ಇಷ್ಟ ಆಪುನಂಚಿನ ಒಂಜಿ ಐಟಮ್ ನಿಕ್ಲನ ಇಲ್ಲಲ್ಲ ಮಲ್ತದು ತೂಲೆ ನೆಕ್ಸ್ಟ್ ಎಪಿಸೋಡ್ ತಿಕುರಾಡಿ ಮುಟ್ಟ ಮಾತೆರೆಗ್ಲ ಬಾಯ್.